ಸೊಲ್ಮೆಲು ನಮ್ಮ ಕುಡ್ಲ ತುಳುವಾರ್ತೆಲು ರಾಜ್ಯಡು ಗೋಬಿ ಮಂಚೂರಿ ಬಾಂಬೆ ಮಿಠಾಯಿ ನಿಷೇಧ ಮಲ್ಪೊಡೊಂದು ಮಾಧ್ಯಮಲೆಡು ಕೇಂದ್ರ ಬರೊಂದುಂಡು ಆಡ ಈ ಬಗೆಟ್ ಸರಿಯಾಯಿನ ಮಾಹಿತಿ ಇಜ್ಜಿ ವೈಜ್ಞಾನಿಕ ವರದಿ ಪಿಂದಿದು ನನದ ಕ್ರಮ ದೆತೊನುವಾಂದು ರಾಜ್ಯದ ಆರೋಗ್ಯ ಬೊಕ ದಕ್ಷಿಣ ಕನ್ನಡ ಜಿಲ್ಲಾ ಜವಾಬ್ದಾರಿಕೆದ ಮಂತ್ರಿ ದಿನೇಶ್ ಗುಂಡೂರಾವ್ ಸುಳ್ಳ್ಯಡು ಪಂತೇರು. ಗೋಬಿ ಮಂಚೂರಿ ಆರೋಗ್ಯ ಸಮಸ್ಯೆಗೆ ಕಾರಣ ಆಪುಂಡು ಪನ್ಪುನ ದೂರ್ ಕೇಂದ್ರ ಬರೊಂದಿಪ್ಪು ನಡೆದವರ ರಾಜ್ಯಡು ಒಂದು ನಿಷೇಧ ಆಪುಂಡ ಅಂದು ರಾಜ್ಯದ ಆರೋಗ್ಯ ಬೊಕ್ಕ ಕುಟುಂಬ ಕಲ್ಯಾಣ ಮಂತ್ರಿ ದಿನೇಶ್ ಗುಂಡೂರಾಯರಡ ಸುಳ್ಳ್ಯಡು ಪ್ರಶ್ನೆ ಪಾಡ್ದೇರು. ಪ್ರಶ್ನೆಲೆಗೆ ಅಭಿಪ್ರಾಯ ಕೊರ್ನ ಮಂತ್ರಿರು ಈ ಬಗೆಟ್ ತನಿಖೆ ಬೊಕ್ಕ ವೈಜ್ಞಾನಿಕ ಪರೀಕ್ಷೆ ನಡಪಾದಿತ್ತದು ವರದಿನ ಪಿಂದಿತು ದುಂಬಗ ದೆತೊನೊಡಾಯಿನ ಕ್ರಮಕ್ಲಿನ ಬಗೆಟ್ ತೆರಿಪಾವುಂಡು ಪಂಡೇರು. ಗೋಬಿ ಮಂಚೂರಿ ಬಾಂಬೆ ಮಿಠಾಯಿ ನಿಷೇಧ ಮಲ್ಪೊಡುವುದು ಮಾಧ್ಯಮಲೆಡು ಕೇಂದ್ರ ಬರೊಂದುಂಡು ಅಂಡ ಈ ಬಗೆಟ್ ಸರಿಯಾಯಿನ ಮಾಹಿತಿ ಇಜ್ಜಿ ವೈಜ್ಞಾನಿಕ ವರದಿ ಪಿಂದಿದು ನನದ ಕ್ರಮ ದೆತೊನುಂಡು ಆರು ತೆರಿಪಾಯರು. ಸುಬ್ರಹ್ಮಣ್ಯ ಕ್ಷೇತ್ರಡು ಸಜ್ಜಿದ ಆಸ್ಪತ್ರೆ ಕಟ್ಟುನ ಬಗೆಟ್ ಮಾಧ್ಯಮದ ಕ್ಲಿಕ್ಕೇನ ಪ್ರಶ್ನೆಗೆ ಉತ್ತರ ಕೊಡ್ದು ಈ ಬಗೆಟ್ ಆರೋಗ್ಯ ಇಲಾಖೆದ ಅಧಿಕಾರಿಲೆಡ್ದು ಮಾಹಿತಿ ದೆತೊಂದು ನನದ ಕ್ರಮ ದೆತೊನುಂಡು ದಕ್ಷಿಣ ಕನ್ನಡ ಜಿಲ್ಲಾ ಜವಾಬ್ದಾರಿಕೆದ ಮಂತ್ರಿಲ ಅದುಪುನ ದಿನೇಶ್ ಗುಂಡೂರಾವ್ ಪಂಡೇರು. ಎನ್ಕ್ವೈರಿ ಮಾಡಕ್ಕೆ ಹೇಳಿದ್ರು, ವರದಿ ಬಂದಿದೆ. ವರದಿಯನ್ನು ನಾನು ಸೋಮವಾರ ತಿಳಿಸ್ತೀನಿ ಏನು ಅಂತ. ಅದೇನು ಸೋಮವಾರ ವರದಿ ಬಗ್ಗೆ ನಾನು ಹೇಳ್ತೀನಿ. ಸೋಮವಾರ ಮಾಡ್ತೀವಿ, ಸೋಮವಾರ ನಾವು ತಿಳಿಸ್ತೀವಿ. ಬಹುಶಃ ಕೆಲವು ವಿಚಾರಗಳು ಆ ವರದಿಯಲ್ಲಿ ಬಂದಿರೋ ಕೆಲವ್ರಿಗೆಲ್ಲ ಏನೋ ಮಾಹಿತಿಗಳು ಇರ್ಬೋದೇನೋ, ಆದರೆ ಏನು ಮಾಡಬೇಕು ಅಂತ ನಾನು ಸೋಮವಾರ ತಿಳಿಸ್ತೀನಿ. ಅದಕ್ಕೆ ಕುಕ್ಕೆ ಸುಬ್ರಹ್ಮಣ್ಯದ ಬಗ್ಗೆ ಖಂಡಿತ ನಾನು ಗಮನ ಹರಿಸ್ತೀನಿ. ಅದೇನಾಗಿದೆ ತಿಳ್ಕೊಂಡು ಮಾತಾಡ್ತೀನಿ. ಹಿರಿಯ ಸಾಹಿತಿ ಬುಕ ಪತ್ರಕರ್ತರು ನಾ ಉಜಿರೆ ಪಂಡದೆ ಪುದರ್ ಪಡಿನ ನಾಗರಾಜ ಪೂವಣಿ ಸೋಮವಾರ ಕಾಂಡೆ ಉಜಿರಿಡುತ್ತೀರಿ ಅರ 86 ವರ್ಷ ಪ್ರಾಯ ದಂಗದಿತ್ತಲು. ಹಿರಿಯ ಸಾಹಿತಿ ಪತ್ರಕರ್ತರು ನಾಗರಾಜ ಪೂವಣಿ ಬೆಳ್ತಂಗಡಿ ತಾಲೂಕು ಉದಯವಾಣಿ ಪೇಪರ್ದ ವರದಿಗಾರರಾದ ಪಾಕ ವರ್ಷ ಕೆಲಸ ಮಲ್ತದ್ನಾರು ಸಾಹಿತ್ಯ ಲೋಕುಡು ನಾ ಉಜಿರೆ ಪಂಡದೆ ಪುದರ್ ಪಡೆದಿತ್ತೇರು. ಉಜಿರೆದ ಅರಣ ಇಲ್ಲಡು ಸೋಮವಾರ ಕಾಂಡೆ ತೀರ್ನ ನಾ ಉಜಿರೆ ಸಾಹಿತ್ಯ ಸಾಹಿತ್ಯ ಲೋಕಗೂ ಭಾರಿ ಕೊಡುಗೆ ಕೊಡ್ತೇರು. ಬೆಳ್ತಂಗಡಿ ತಾಲೂಕು ಚುಟುಕು ಸಾಹಿತ್ಯ ಸಮ್ಮೇಳನ ಬುಕ ಕನ್ನಡ ಸಾಹಿತ್ಯ ಸಮ್ಮೇಳನದ ಗುರುಕಾರರಾದಿತ್ತೇರು. ಪಾಕ ಪ್ರಶಸ್ತಿಯನ್ನು ಪಡೆಯಿನ 86ನೇ ವರ್ಷ ಪ್ರಾಯೋಡು ಕರೆದು ಪೋತೇರು. ಬೇತೆ ಬೇತೆ ಕ್ಷೇತ್ರ ವಲಯದ ನಾಯಕರು ಅರಣ ಇಲ್ಲಡೆ ಪೋದು ಶ್ರದ್ಧಾಂಜಲಿ ಸಂದಾದೇರು. ಸ್ವಾಭಿಮಾನ ಬುಕ್ಕ ಸ್ವಾಮಿ ನಿಷ್ಠೆಗೆ ಪುದರ್ ಪಡೆಯಿನಕ್ಲು ಬಿರುವೇರು ಭವ್ಯ ಪರಂಪರೆಡು ಎತ್ತಿನ ಸಮಾಜ ಕೆಳದಿ ಅರಸೇರ್ನ ಆಡಳಿತದ ಪಗ ಅಡಿಕ ಬೂರುನುಂದು ಶ್ರೀ ವಿಖ್ಯಾತಾನಂದ ಸ್ವಾಮೀಜಿ ಬಂತೇರು. ರಾಷ್ಟ್ರೀಯ ಬಿರುವಿರೆ ಮಹಾಮಂಡಲದ ಮುಲ್ಕಿಡ್ ನಡತ್ನ ಬೊಳ್ಳಿ ಪರ್ಬ ಸಂಭ್ರಮಡು ಆರ ಆಶೀರ್ವಚನ ಕೊರಿಯರು. ರಾಷ್ಟ್ರೀಯ ಬಿಲ್ಲವರ ಮಹಾಮಂಡಲ ಮುಲ್ಕಿದ ಬೊಳ್ಳಿ ಪರ್ಬದ ಸಂಭ್ರಮ ಲೇಸು ಐತಾರ ಮುಲ್ಕಿ ಬಿಲ್ಲವ ಸಮಾಜ ಸೇವಾ ಸಂಘದ ಕೈತಲು ಭವಾನಿ ಶಂಕರ ಕಂಪೌಂಡ್ நடத்தது. ದುಂಬತ್ತ ಸಮಾಜದ ಸ್ವಾಮೀಜಿಯರನ್ನು ಬಿಲ್ಲಿರನು ಮೆರವಣಿಗೆಡು ಎದುಕೊಂಡಿರು. ಸಭಾಲೀಸುಡು ಮಹಾಮಂಡಲದ ಪಣವದ ಗುರ್ಕಾರ್ಯರು ಪ್ರಭಾಕರ ಬಂಗೆರ ಸರ್ವೇರನ್ನ ಎದುಕೊಂಡಿರು. ಪ್ರಧಾನ ಕಾರ್ಯಂತರಿ ಗಂಗಾಧರ ಪೂಜಾರಿ ಬಾಳ ಸುರೂತ ಪಾತ್ರ ಪಂಡದು ಮಹಾಮಂಡಲ ಪುಟ್ಟು 21 ವರ್ಷದ ಸಾಧನೆಯನ್ನು ದುಂಬುದಿಯರು. ರಾಷ್ಟ್ರೀಯ ಬಿರುವೆರೆ ಮಹಾಮಂಡಲದ ಗುರ್ಕಾರ್ಯರು ಡಾಕ್ಟರ್ ರಾಜಶೇಖರ್ ಕೋಟ್ಯನ್ ಗುರ್ಕಾರ್ಮಿಡು ವಿಧಾನ ಪರಿಷತ್ ಸದಸ್ಯರು ಬಿಕೆ ಹರಿಪ್ರಸಾದ್ ಕಾರ್ಯಕ್ರಮ ಉದಿಪನ ಮಲ್ತೇರು. ವಿಧಾನ ಪರಿಷತ್ ಎದುರು ಪಕ್ಷದ ನಾಯಕಿ ಕೋಟ ಶ್ರೀನಿವಾಸ ಪೂಜಾರಿ ಪಾತಿರ್ದು ಜಯಸಿ ಸುವರ್ಣರ್ನ ಸಾಧನೆಡು ಮಾತಿರ್ಲ ಸೇರ್ದು ಭಾರತ್ ಬ್ಯಾಂಕ್ ನೂತ 2 ಶಾಖೆಯನ್ನು ಮಲ್ತದನ್ನು ಪಂಡ ಐಟ್ ಬಿರುವೇರೆ ಸಮಾಜದಕ್ಕಿನ ಪರಿಶ್ರಮ ಉಂಡು. ಜನಾರ್ದನ ಪೂಜಾರಿ ಲೋಕಸಭೆ ಓಟುಗು ಸುರು ಕೂಂತನಗ ಒಂಜಿ ಪತ್ರಿಕೆ ಹೂ ಈಸ್ ಜನಾರ್ದನ ಪೂಜಾರಿ ಎಂದು ಕೇಂಡು ಅವೇ ಜನಾರ್ದನ ಪೂಜಾರಿ ಗೆಂದದು ಕೇಂದ್ರ ಮಂತ್ರಿಲಾದು ಇಡೀ ದೇಶಡು ರಾಷ್ಟ್ರೀಯ ಬ್ಯಾಂಕ್ಲೆಗ್ ಬಡವೆರ್ಲ ಪೊಗ್ಗುನಂಚ ಮಂತೇರು. ಸೋಲೂರು ಆರ್ಯ ಈಡಿಗ ಮಹಾಸಂಸ್ಥಾನದ ಶ್ರೀ ವಿಖ್ಯಾತಾನಂದ ಸ್ವಾಮೀಜಿ ಆಶೀರ್ವಚನ ಕೊರ್ದು ಸ್ವಾಭಿಮಾನ ಬುಕ ಸ್ವಾಮಿ ನಿಷ್ಠೆಗೆ ಬೊಕ್ಕೊಂಜಿ ಪುದರ ಬಿಲ್ಲವೆರು ಭವ್ಯ ಪರಂಪರೆಡು ಇತ್ತಿನ ಸಮಾಜ ಕೆಳದಿ ಅರಸೇರ್ನ ಆಡಳಿತೋಡು ಅಡಿಕ ಬೋರ್ನು ಐದು ಬುಕ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಳು ಬತ್ತದ ಮಿತ್ತದಿರ್ತೇರು. ಕುದ್ರೋಳಿ ಕ್ಷೇತ್ರೊಡ್ದು ಪುಟ್ಟುನ ಸಮಾಜದ ಸಂಘಟನೆ ಇತ್ತೆ ಹಳ್ಳಿ ಹಳ್ಳಿಡು ಗಟ್ಟಿ ಮುಟ್ಟಾದುಂಡು ಪಂಡೇರು. ವಿಧಾನ ಪರಿಷತ್ ಸದಸ್ಯರು ಬಿಕೆ ಹರಿಪ್ರಸಾದ್ ಪಾತಿರ್ದು ರಾಷ್ಟ್ರಪತಿ ದ್ರೌಪದಿ ಮುರ್ಮುರೆಗೆ ಉಪ್ಪುನ ಶಕ್ತಿ ಇತ್ತೆ ಮುಲ್ಕಿ ಅಕೇರಿದ ವ್ಯಕ್ತಿಗಳ ಉಂಡು ಅವೇ 5 ವರ್ಷಗೊರ ಎಡ್ಡೆ ಆಡಳಿತ ಮಲ್ತನಕ್ಲಿನ ಅಜಪುನ ಶಕ್ತಿ ಆ ಜವಾಬ್ದಾರಿ ನಿಕ್ಲಿಗೆ ಮಾತ ಉಂಡು ತಾನು ಜಾತಿ ಪಂಡದ ರಾಜಕಾರಣ ಮಲ್ತನಾಯತ್ ಮಾತರಿಗಳ ಸಾಮಾಜಿಕ ನ್ಯಾಯ ಅವಕಾಶ ತಿಕ್ಕೊಡುಂದು ಪೊರಂಬಾಟ ಮಲ್ತನಾಯ ಎಂದು ಪಂಡೇರು. ಸಿನಿಮಾ ರಂಗುಡು ಪುದರ್ಪೋಯಿನ ಸುಮನ್ ತಲ್ವಾರ್ ಡಾಕ್ಟರ್ ಜಯಮಾಲಾ ಬುಕ ನವೀನ್ ಡಿ ಪಡಿಲೇರಿಗೂ ಬಿಲ್ಲವ ಕಲಾ ಸಾಮ್ರಾಟ ಪ್ರಶಸ್ತಿ ಕೊಡ್ದು ಮರ್ಯಾದೆ ಮಲ್ತೇರು. ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆತ್ನ ಯುವವಾಹಿನಿ ಕೇಂದ್ರ ಸಮಿತಿ ಕುಡ್ಲ ಹೋಟೆಲ್ ಓಷನ್ ಪೋಲದ ಯಜಮಾನಿರು ಜಯರಾಮ್ ಬನಾನ್ ಪಿದೈ ದೇಶುಡು ಸಮಾಜ ಸಂಘಟಕರು ರಾಜ್ಕುಮಾರ್ ಬೆಹರಿನ್ ಬೊಕ್ಕ ಹಿರಿಯ ಪತ್ರಕರ್ತೆಯರು ದಿನೇಶ್ ಅಮೀನ್ ಮಟ್ಟು ಮೆಕ್ಲೆಗ್ ಮರ್ಯಾದೆ ಸಂದಾಯಿತ ಮಲ್ತೇರು. ಬಿರುವೇರು ಸಂಘಟನೆಲಿಗೂ ಸಂಘಟನಾ ರತ್ನ ಪ್ರಶಸ್ತಿ ಕೊರ್ದು ಮರ್ಯಾದೆ ಮಲ್ತೇರು. ಸ್ಥಾಪಕ ಸದಸ್ಯರಿಗೂ ಮೆಚ್ಚುಗೆ ಸಂದಾಯಿತ ವಿಶೇಷ ಚೇತನ ಜೋಕ್ಲಿನ ಅಭಿವೃದ್ಧಿ ಸಂಸ್ಥೆಲಿಗೂ ಪಣವಸಾಯ ಜೋಕ್ಲಿಗೂ ವಿದ್ಯಾರ್ಥಿ ವೇತನ ಎಂಚ ಬೇತೆ ಬೇತೆ ಕಾರ್ಯಕ್ರಮ ನಡಪಾಯರು. ರಜತ ವಿಶ್ವವಾಣಿ ಜಯಸಿರಿ ನೆಂಪುದ ಸಂಚಿ ಬಿಡುಗಡೆ ಮಲ್ತೇರು. ಡಾಕ್ಟರ್ ರಾಜಶೇಖರ ಕೋಟ್ಯನ್ ಗುರ್ಕಾರ್ಮಿದ ಭಾಷಣ ಮಲ್ತದು
17 ನಾರಾಯಣ ಗುರು ಸಂಗೋಲುಲ್ಲ ಆ ಒಟ್ಟು ಸೇರಿದು ಶಾಲೆ ಕಾಲೇಜ್ ಕಟ್ಟೋಡು ಯಾನುಲ್ಲೆ ದುಂಬು ಪೋಲೆ ಶುರು ಮಲ್ಪುಲೆ ಮುಗಿಪೆರೆ ಯಾನುಲ್ಲೆ ಎಂದು ಬಿಕೆ ಹರಿಪ್ರಸಾದ್ ಪಂತಿರು ಅರೆನಂಚಿನ 10 ಜನ ಬೋಡು ಕುದ್ರೋಳಿ ಕಟಪಾಡಿ ಬೊಕ್ಕ ಗೆಜ್ಜಗಿರಿ ಕ್ಷೇತ್ರೊಳೆಗು ನಮ್ಮಕ್ಲು ಅಪಗಪಗ ಪೋಂದಿಪ್ಪೋಡು ಪಂಡೇರು. ಕಾಣಿಯೂರು ಚಾಮುಂಡೇಶ್ವರಿ ಕ್ಷೇತ್ರದ ಶ್ರೀ ಮಹಾಬಲ ಸ್ವಾಮೀಜಿ, ಶಿವಗಿರಿ ಮಠದ ಶ್ರೀ ಸತ್ಯಾನಂದ ತೀರ್ಥ ಸ್ವಾಮೀಜಿ ಬೊಕ್ಕ ಮಹಾಕಾಳಿ ಮಹಾಸಂಸ್ಥಾನ ನಿಪ್ಪಾಣಿದ ಶ್ರೀ ಅರುಣಾನಂದ ಸ್ವಾಮೀಜಿ ಪಾಲ್ದೆ ತುಂಡೇರು. ಶಾಸಕರು ಉಮಾನಾಥ ಕೋಟ್ಯನ್ ಬೊಕ್ಕ ವಿ ಸುನೀಲ್ ಕುಮಾರ್, ದುಂಬುದ ಮಂತ್ರಿ ವಿನಯ್ ಕುಮಾರ್ ಸೊರಕೆ, ಕಟಪಾಡಿ ಕ್ಷೇತ್ರದ ಬಿಎನ್ ಶಂಕರ್ ಪೂಜಾರಿ, ಗೆಜ್ಜಗಿರಿ ಕ್ಷೇತ್ರದ ಪೀತಾಂಬರ ಹೆರಾಜೆ, ಕಂಕನಾಡಿ ಗರುಡಿದ ಕೆ ಚಿತ್ತರಂಜನ್, ಭಾರತ್ ಬ್ಯಾಂಕ್ ಗುರುಕಾರ್ಯರು ಸೂರ್ಯಕಾಂತ್ ಜಯಸುವರ್ಣ, ಅಖಿಲ ಭಾರತ ಬಿಲ್ಲವೀರ್ನ ಸಂಘದ ಗುರುಕಾರ್ಯರು ನವೀನ್ ಚಂದ್ರ ಡಿ ಸುವರ್ಣ, ದಯಾನಂದ ಬೋಂಟ್ರ ಗುಜರಾತ್, ಎನ್.ಟಿ. ಪೂಜಾರಿ ಬೊಂಬಾಯಿ, ನಾರಾಯಣಗುರು ವಿಚಾರ ವೇದಿಕೆ ರಾಜ್ಯ ಗುರುಕಾರ್ಯರು ಸತ್ಯಜಿತ್ ಸುರತ್ಕರ್, ಉದ್ಯಮಿ ಡಾ ಗೋವಿಂದ ಬಾಬು ಪೂಜಾರಿ, ಬಿಲ್ಲವ ಬ್ರಿಗೇಡ್ ದ ಸದಾಶಿವ ಅಮೀನ್, ಹರೀಶ್ ಪೂಜಾರಿ ಬೊಂಬಾಯಿ, ಪ್ರವೀಣ್ ಪೂಜಾರಿ ಇಂಚ ಬಿರುವಿರ ಸಮಾಜದ ನಾಯಕರು ಪಾಲ್ಗೊಂಡಿದ್ದರು. ದಿನೇಶ್ ಸುವರ್ಣರಾಯಿ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಸಮಾಜವನ್ನು ಮುನ್ನಡೆಸಲಿಕ್ಕೆ ಎಲ್ಲ ಮುಖಂಡರಿದ್ದಾರೆ. ವಿನಯ್ ಕುಮಾರ್ ಸೊರಕೆ ಇದ್ದಾರೆ, ಸುನೀಲ್ ಕುಮಾರ್ ಇದ್ದಾರೆ, ಹರಿಪ್ರಸಾದ್ ಇದ್ದಾರೆ, ವೇದಿಕೆಯಲ್ಲಿರುವಂಥ ಎಲ್ಲ ಗಣ್ಯರಿದ್ದೀರಿ, ಉಮಾನಾಥ್ ಕೋಟ್ಯಾರಿದ್ದಾರೆ. ನನಗನ್ಸುತ್ತೆ ನಾವೆಲ್ಲ ಸ್ವಲ್ಪ ನಿಷ್ಠೂರ ಕಡಿಮೆ ಮಾಡ್ಕೊಳ್ಳೋರು, ನಾವೆಲ್ಲ ರಾಜಕಾರಣದಲ್ಲಿ ನಿಷ್ಠೂರ ಕಡಿಮೆ ಮಾಡ್ಕೊಳ್ಳೋರು. ನಿಷ್ಠೂರ ಮಾಡ್ಕೊಳ್ಳೋ ಒಬ್ಬ ವ್ಯಕ್ತಿ ಅವಶ್ಯಕತೆಗಳು ಈ ಸಮಾಜಕ್ಕಿದೆ ಅಂತ ನನಗನ್ಸುತ್ತೆ. ನಾನು ಹರಿಪ್ರಸಾದ್ರೆ ನೀವೇ ಇದ್ರ ನಾಯಕತ್ವ ವಹಿಸಿ ಅಂತ ನಾನು ಹೇಳೋದಿಲ್ಲ, ಆದರೆ ಆ ಸಾಮರ್ಥ್ಯ ಹರಿಪ್ರಸಾದ್ರಲ್ಲಿ ಉಂಟು. ನೀವೇ ನಿಷ್ಠೂರ ಆಗಿ ಅಂತ ನಾನು ಹೇಳೋದಲ್ಲ, ಆದರೆ ನಿಮ್ಗೆ ಆ ಸಾಮರ್ಥ್ಯ ಉಂಟು ಅನ್ನೋದು ನನಗನ್ಸ್ಬಿಡುತ್ತೆ. ಹಾಗಾಗಿ ಎಲ್ಲರೂ ಒಟ್ಟಾಗಿ ಒಂದಾಗಿ ಈ ಸಮಾಜವನ್ನು ಕಟ್ಟುವಂಥ ಕೆಲಸಕ್ಕೆ ಕೈಗೊಳ್ಳಬೇಕಾದಂಥ ಅವಶ್ಯಕತೆಗಳಿದೆ ಅಂದ್ಕೊಂಡು ಒಂದಷ್ಟು ಕೆಲಸಗಳನ್ನು ನಾವು ಮಾಡಿದ್ದೇವೆ. ಹಿಂದೆ ಮಾಡಿದ್ದಾರೆ ಅನೇಕರು, ಮುಂದೆ ಬಂದವರು ಮಾಡ್ತಾರೆ. ನಮ್ಮಲ್ಲಿ ಯಾರಿಗೂ ಕೂಡ ಒಬ್ಬರೊಬ್ಬರು ಪರಸ್ಪರವಾಗಿ ದೂಷಿಸಬೇಕಾದಂಥ ಅವಶ್ಯಕತೆಗಳಿಲ್ಲ. ಎಲ್ಲರೂ ಒಟ್ಟಾಗಿ ಒಂದಾಗಿ ಹೋಗುವಂಥ ಒಂದು ಬಹುದೊಡ್ಡ ಸಮಾವೇಶವನ್ನು ರೂಪುಗೊಳ್ಳಿ ಅನ್ನುವಂಥ ಹಾರೈಕೆ. ಈ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಸ್ತೇನೆ. ಇವತ್ತು ಸಮಾವೇಶ, ನಿನ್ನೆ ದಿವಸ ಸಮಾಜದ ಅಭಿವೃದ್ಧಿಗಾಗಿ ವಿಶ್ವಶಾಂತಿ ಯಾಗ. ನಾನು ಬೆಳಿಗ್ಗೆ ಬಂದು ಮಧ್ಯಾಹ್ನ ಮುಗಿಯುವ ತನಕವೂ ಇದ್ದೆ. ಒಂದು ಆಧ್ಯಾತ್ಮಿಕ ಚಿಂತನೆ ಅಡಿಯಲ್ಲಿ ನಮ್ಮಲ್ಲಿ ಕೊರತೆ ಇರುವುದು ಅದು. ನಾವೆಲ್ಲದರಲ್ಲಿ ಮುಂದುವರಿದಿದ್ದೇವೆ. ಆಧ್ಯಾತ್ಮಿಕ ಸಾಮಾಜಿಕ ಚಿಂತನೆಗಳು ನಮ್ಮಲ್ಲಿ ಕಡಿಮೆ ಇದೆ. ಎಲ್ಲರೂ ರಾಜಕೀಯವಾಗಿ ಚಿಂತನೆ ಮಾಡೋದರಲ್ಲಿ ಎಲ್ಲರೂ ಹುಷಾರಿದ್ದೀರಿ, ಆದರೆ ಸಂಸ್ಕಾರಯುತವಾದ ಜೀವನ ಶೈಲಿಯನ್ನು ಮಾಡುವುದರಲ್ಲಿ ನಾವು ಹಿಂದೆ ಬಿದ್ದಿದ್ದೇವೆ. ರಾಜ್ಯದ ಭವಿಷ್ಯಕ್ಕಾಗಿ ಹಲವಾರು ಕ್ರಾಂತಿಕಾರಿ ಹೆಜ್ಜೆಗಳನ್ನಿಟ್ಟು ರಾಜಕೀಯ ನಾಯಕರಿಗೆ ಅವರು ಒಂದು ರೀತಿಯ ಸಲಹೆ ಸೂಚನೆಗಳನ್ನು ಕೊಟ್ಟಿರ್ತಕ್ಕಂಥ ನಾವೆಲ್ಲರೂ ಸಹ ನೋಡಿದ್ದೀವಿ. ಆದ್ದರಿಂದ ಈ ಒಂದು ಸಮಾರಂಭ ಏನು ತಾವು ಮಾಡಿದ್ದೀರಿ, ಅದರಲ್ಲಿ ರಾಜಶೇಖರ್ ಕೋಟ್ಯಾನ್ರವರು ನಾನು ಭಾಳ ವರ್ಷದಿಂದ ನೋಡ್ತಾ ಇದ್ದೀನಿ. ನಿರಂತರವಾಗಿ ಸಮಾಜದ ಬಗ್ಗೆ ಯಾರಿಗಾದರೂ ಕಾಳಜಿ ಚಿಂತನೆ ಇದ್ದರೆ, ಯಾಕಂದರೆ ಒಂದು ಬಡ ಸಮುದಾಯದಿಂದ ಬಡ ಕುಟುಂಬದಿಂದ ಬಂದು ಮುಂಬೈಯಲ್ಲಿ ಹೋಟೆಲಲ್ಲಿ ಕೆಲಸ ಮಾಡಿ ಗ್ಲಾಸ್ ತೊಳೆದು ಈ ಸಮಾಜದಲ್ಲಿರ್ತಕ್ಕಂಥ ಬಂಧು ಬಾಂಧವರಿಗೆ ನಾನು ಒಳ್ಳೆ ಕೆಲಸ ಮಾಡಬೇಕು ಅಂತೇಳಿ ಮಹಾನ್ ಕಾರ್ಯವನ್ನು ಚಿಂತನೆ ಇಟ್ಕೊಂಡು ಬಂದಿದ್ದಾರಲ್ಲ, ಇಂಥವ್ರು ಸಿಗೋದು ಭಾಳ ಕಮ್ಮಿ ಅಂತೇಳಿ ನನಗೆ ಅನಿಸುತ್ತೆ. ಈ ಕಾರ್ಯಕ್ರಮ ಅಲ್ಲ, 1,500 ಜನ ಸೇರ್ಸಾದು ಕಾರ್ಯಕ್ರಮ ಮಲ್ಪನ ಅಂದಾಜು ಸುರುಟ್ಟು ಇತ್ತು ಕಮಿಟಿ ಮತ್ತು ಎಂಕುಲು ಪಾತ್ರೊಂದಿತ್ತ ಅಂಡ ಎನ್ನ ಉದ್ದೇಶವತ್ತುಂಡು ದೇಗ ನಮ್ಮ 1,500 ಜನ ಬೆಳ್ಳಿ ಹಬ್ಬ ಕಾರ್ಯಕ್ರಮ ಕೊಡೋರ ಬರ್ಪುಜಿ ಕೂಡ 5ನೇ ವರ್ಷದ ಕಾರ್ಯಕ್ರಮದ ಅಪ್ಪ ಏರು ಉಲ್ಲೆರೆ ಏರಿಜ್ಜರ ಗೊತ್ತುಜ್ಜಿ ಆಕೆ ಬೆಳ್ಳಿ ಹಬ್ಬ ಕಾರ್ಯಕ್ರಮ ದೇಶ ವಿದೇಶೋಡು ಇಡೀ ವಿಶ್ವಡು ಓಲ್ಬುಲ್ಲೇರು ಉಲ್ಲೇರು ಆಕಲಿಗೆ ಸಂಪರ್ಕ ಮಲ್ತದೆ ರಾತ್ರಿ ಪಗೆಲ್ ನಿಕಲು ಎನ್ನ ವಾಟ್ಸಪ್ ತೂದುಪ್ಪಾರ ಕಾಂಡೆ ನಾಳೆ 5 ಗಂಟೆಲಿ ಹಾಕದೆ ಏನು ಪ್ರಚಾರ ಕೊಡುತ್ತೆ, ರಾತ್ರಿ 1 ಗಂಟೆ ಪ್ರಚಾರ ಕೊಡುತ್ತೆ. 11 ದಿನ ಎನ್ನ ಪಲೆನ ಸ್ಥಾನ ಹೊಡಿತೀನಿ ಹರಿಪ್ರಸಾದ ಪಂದ್ಬಿಟ್ಟು 11 ದಿನ ನಾನು ಜೈದಿಜಿ 11 ದಿನಕ್ಕೂ 1 ರೊಟ್ಟಿ ತಿನ್ನೋದು ನಾನು ಬತ್ಕೊಂದಿಲ್ಲದೆ ಹೆಂಗೆ ಬಡವೇ ಆಪುಜಿ ಹೆಂಗೆ ನಿದ್ರೆಲ್ಲ ಬರ್ಪುಜಿ ಬಡವಲ್ಲ ಆಪುಜಿ ದೇನೆ ಹೆಂಗೆ ಪೋಡಿಗೆ ನಮ್ಮ ಸಮಾಜದ ಮಿತ್ತು ಬರ್ಪೆರ ಇಜ್ಜ ಈತು ಮತ ಮಲ್ತೊಂದು 10 ಜಡ ಎನ್ನ ಅವಸ್ಥೆ ಏನಾವು, ಮಹಾಮಂಡಲದ ಅವಸ್ಥೆ ಏನಾವು, ಬಿಲ್ಲವ ಸಮಾಜದ ಅವಸ್ಥೆ ಏನಾವು ಒಂದು ಪೋಡಿದೆ. ಮಹಾತೋಬರ ಶ್ರೀ ಕಾರಿಂಜೇಶ್ವರ ದೇವಸ್ಥಾನ ಶ್ರೀ ಕ್ಷೇತ್ರ ಕಾರಿಂಜದ ಮಹಾಶಿವರಾತ್ರಿ ಜಾತ್ರೆ ಮಲ್ಲ ಉಚ್ಚಯ ಮಾರ್ಚ್ 16 ನಡೆತುಂಡು. ಶನಿವಾರ ರಾತ್ರಿ ಬಲ್ಲೋಡಿ ಮಾಗಣೆ ಗುತ್ತುಡ್ದು ಕೊಡಮಣಿತಾಯ ದೈವದ ಭಂಡಾರ ಬತ್ತದು. ರಾತ್ರಿ ಪಾರ್ವತಿ ಪರಮೇಶ್ವರ ದೇವರನ ಭೇಟಿ ನಡೆತಂಡೆ. ಬಂಟ್ವಾಳ ತಾಲೂಕು ಕಾವಳ ಮೂಡೂರು ಗ್ರಾಮದ ಕಾರಿಂಜ ಶ್ರೀ ಮಹಾತೋಬರ ಕಾರಿಂಜೇಶ್ವರ ದೇವಸ್ಥಾನಡು ಮಾರ್ಚ್ 16 ವರ್ಷಾದಿ ಜಾತ್ರೆ ಮಹಾಶಿವರಾತ್ರಿದ ಮಲ್ಲ ಉಚ್ಚಯ ನಡೆಸುತ್ತಿದ್ದು, ಶನಿವಾರ ರಾತ್ರಿ ಪಾರ್ವತಿ ಪರಮೇಶ್ವರನ ದೇವರನ ಭೇಟಿಗೆ ಅಟ್ಟಣೆ ಆದಿತ್ತು.
ವರ್ಕಾಡಿ ಗಣೇಶ್ ತಂತ್ರಿಯರ್ನ ಪೌರೋಹಿತ್ಯುಡು ಕ್ಷೇತ್ರದ ಪೂಜೆ ಮಲ್ಪನ ಮಿಥುನ್ ರಾಜ್ ನಾವಡ ಬುಕ ಜಯಶಂಕರ ಉಪಾಧ್ಯಾಯರಿದ್ದು ಧಾರ್ಮಿಕ ವಿಧಿವಿಧಾನಲು ನಡತಂಡು. ಬಲ್ಲೋಡಿ ಮಾಗಣೆ ಗುತ್ತುಡ್ದು ಕೊಡಮಣಿತಾಯ ದೈವದ ಭಂಡಾರ ಬತ್ತಂಡು ರಾತ್ರಿ ಕಾರಿಂಜೇಶ್ವರ ದೇವಸ್ಥಾನದ ಈಶ್ವರ ದೇವರನ ಉಚ್ಚಯ ಮೂರ್ತಿನ ತರೆಟು ತುಂಬೊಂದು ದರ್ಶನಡು ಪಾರ್ವತಿ ದೇವಸ್ಥಾನಗೂ ಬತ್ತದು ಅಲ್ಪ ಪಾರ್ವತಿ ದೇವಿನ ಉಚ್ಚಯ ಮೂರ್ತಿದ ದರ್ಶನದ ಒಟ್ಟುಗೂ ಪಾರ್ವತಿ ಪರಮೇಶ್ವರನ ದೇವೇರ್ನ ಭೇಟಿಯಾಂಡ್ ಚಂದ್ರಮಂಡಲ ಉಚ್ಚಯ ಕರಿತದು ಶಯನೋತ್ಸವ ಕವಾಟ ಬಂಧನ நடத்தண்டு ಊರ ಪರ ಊರ ಭಾರಿ ಜನ ಭಕ್ತರು ಉಚ್ಚೆಯಡು ಪಾಲ್ದೆ ತಂದು ಶ್ರೀ ಪಾರ್ವತಿ ಪರಮೇಶ್ವರರ್ನ ಇಂಬು ನಟೊಂಡೇರು. ಮೂಡುಶೆಡ್ಡಿದ ಜಾರ ಆದಿಕ್ಷೇತ್ರ ಜಾರಂದಾಯ ದೇವಸ್ಥಾನಡು ಜಾರಂದಾಯ ಬಂಟಬಕ ಪರಿವಾರ ದೈವಲಿನ ಪಿರ ಪ್ರತಿಷ್ಠೆ ಬ್ರಹ್ಮಕಲಶ ಮಾರ್ಚ್ 15ಕ್ಕೆ நடப்பெறைத்தது ಐತರ ಪುದೆಕಾಣಿಕೆ ಮೆರವಣಿಗೆ நடப்பாயிரு ಕಟೀಲ್ ಅನಂತ ಪದ್ಮನಾಭ ಆಸರಣ್ಯರು ಮೆರವಣಿಗೆ ಉದಿಪನ ಮಲ್ತೇರು. ಕುಡ್ಲ ತಾಲೂಕು ಮೂಡುಶೆಡ್ಡಿದ ಆದಿಕ್ಷೇತ್ರ ಜಾರಂದಾಯ ದೇವಸ್ಥಾನಡು ಮಾರ್ಚ್ 13, 14, 15ಕ್ಕೆ ಪಿರ ಪ್ರತಿಷ್ಠಾ ಬ್ರಹ್ಮಕಲಶ ಬುಕ್ಕ ನೇಮ ಆಟಣೆ ಆದಿತ್ತದು ಐತರ ವಾಮಂಜೂರು ಶ್ರೀರಾಮ ಭಜನಾ ಮಂದಿರದು ಪುದೆಕಾಣಿಕೆ ಮೆರವಣಿಗೆ ಆಟಣೆ ಆದಿತ್ತಂಡು ಕಟೀಲ್ ಶ್ರೀ ಅನಂತ ಪದ್ಮನಾಭ ಆಸರಣ್ಯರು ಪುದೆಕಾಣಿಕೆ ಮೆರವಣಿಗೆ ಉದಿಪನ ಮಲ್ತೇರು. ಮುಲ್ಕಿ ಬೆದ್ರ ಕ್ಷೇತ್ರದ ಶಾಸಕರು ಉಮಾನಾಥ ಕೋಟ್ಯನ್ ಜಾರ ಆದಿಕ್ಷೇತ್ರ ಜಾರಂದಾಯ ಸಾನದ ಗಡಿಪತ್ತನಾರು ಜತ್ತಿ ಪೂಜಾರಿ ಬ್ರಹ್ಮಕಲಶ ಸಮಿತಿದ ಮರ್ಯಾದಿ ಗುರುಕಾರ್ಯರು ಪದ್ಮನಾಭ ಕೋಟ್ಯನ್ ಕಾರ್ಯಗುರುಕಾರ್ಯರು ಉದಯಶಂಕರ ಜಾರಮನೆ ಗುರುಕಾರ್ಯರು ಡಾಕ್ಟರ್ ರವಿರಾಜ್ ಶೆಟ್ಟಿ ಕಾರಮುಗಿರ್ಗುತ್ತು ಪ್ರಧಾನ ಕಾರ್ಯಂತಿರು ವಿಠಲ ಕುಕ್ಕುದಡಿ ಸತೀಶ್ ಶೆಟ್ಟಿ ಮೂಡು ಜಪ್ಪುಗುತ್ತು ರಮನಾಥ ಅತ್ತಾರಿಂಜ ಸಮಿತ್ರಿನ ಪದಾಧಿಕಾರಿಗಳು ಈ ಪೊರ್ತುದಿತ್ತೇರು. ಬೇತೆ ಬೇತೆ ಸಂಘ ಸಂಸ್ಥೆಲು ಬೊಕ್ಕ ಬದ್ರಿಯ ಜುಮ್ಮಾ ಪಳ್ಳಿದಕ್ಲು ಜ್ಯೂಸ್ ಬೊಕ್ಕ ಚೀಪೆ ಪಟ್ಟಿಯರು ಅರಿತಾರೈ ಕಾಯ್ಕ ಜಿಪ್ಪು ಸೊತ್ತುಲು ಫಲ ವಸ್ತುಲು ಪರಂದ ಕೈಲು ಬೊಂಡದ ಕೈಲು ಬಜ್ಜೆದ ಕೈಲು ಇಂಚ ತರಾವರಿ ಸೊತ್ತುಲಿನ ಪುದೆಕಾಣಿಕೆ ಮೆರವಣಿಗೆಡು ಜಾರ ಕ್ಷೇತ್ರವು ಕೊನೆಯರು. ಕಲಶಪತ್ತನ ಪುಂಜನಕ್ಲು ನಲಿಕೆ ಭಜನದ ಕೂಟದಕ್ಲು ಕೀಲ್ಕುದುರೆ ತಾಲೀಮು ಚೆಂಡೆ ಕೊಂಬು ತಾಸೆ ವಾದ್ಯ ಮೇಳ ಮೆರವಣಿಗೆಡಿತ್ತಂಡು ಮೂಡುಶೆಡ್ಡೆ ಪರಿಸರದಕ್ಲು ಸುತ್ತಮುತ್ತು ಗ್ರಾಮದಕ್ಲು ಪರ ಊರ ಭಕ್ತರು ಮೆರವಣಿಗೆಡು ಪಾಲ್ದೆ ತೊಂಡೇರು. ಆದಿಕ್ಷೇತ್ರ
ತಂತ್ರಜ್ಞಾನ ಸುಲಭಸ್ನೇಹ ದೇವರ ಬಗ್ಗೆ ಸರಿಯಾದ ತಿಳಿಯಲು ಆಗಲ್ಲ ಅಷ್ಟು ಪ್ರೀತಿ ಮಾಡ್ಕೊಂಡು ಅವು ಭಕ್ತಿ ಇರುವುದ ಅಂಜನು ಎದ್ದು ಅವು ಇಂಚನೇ ಅವರು ಕೆಟ್ಟ ರೀತಿಯ ಅವರು ಆ ಇಂಜಿನ ಮನಸ್ಥಿತಿ ಉಂಟು ಅವರು ಶ್ರದ್ಧೆ ಆಗಿರ್ತಾರೆ ಭಕ್ತಿನ ಶಬ್ದನ ಇರುವುದು ಅಂಡ ನಮ್ಮ ಸಾಧನೆ ಮಾಡ್ಲಿಕ್ಕೆ ಸಾಧ್ಯ ಆಗಲಿ ಮಾದೇರಿ ಭಕ್ತಿ ಶ್ರದ್ಧೆ ಮಾತೆಲ್ಲ ಇದು ಎಂತೆಲ್ಲ ಆ ಕೈಂಕರ್ಯ ಬಂದು ಉಂಟಾಡಿದರೆ ಆ ಕಾರ್ಯ ಯಶಸ್ಸುಗಳಿಗೆ ದೇವರ ಬಲವಾಗುವವರು ಇಂಚಿನ ಸಂಕಲ್ಪ ಉಂಟ ಆ ಸಂಕಲ್ಪ ಸಾಕಾರ ಕಠಿಣವಾಗಿ ಕೊಡಾಗಿನ ಅನುಗ್ರಹ ಮಾರ್ಚ್ ಮೂಜಿಕೆ ಶುರುವಾತಿನ ಕುದ್ರೋಳಿ ಕ್ಷೇತ್ರದ ವರ್ಷಾದಿ ಜಾತ್ರೆ ಶಿವರಾತ್ರಿದ ಮಲ್ಲ ಉಚ್ಚಯ ಐತಾರ ಪುಲ್ಯಕಾಂಡೆ ದೇವೀರ್ನ ಜಳಕದ ಉಚ್ಚಯ ಓಕುಳಿ ಮೆರವಣಿಗೆ ನಡಪಾದು ಅಕ್ಕೇರಿಯಾಂಡು ಕುಡ್ಲದ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನಡು ನಡತ್ನ ಎಣ್ಮದಿನದ ವರ್ಷಾದಿ ಜಾತ್ರೆಡು ಐತಾರ ದೇವೀರ್ನ ಜಳಕದ ಉಚ್ಚಯ ಓಕುಳಿ ಅಟ್ಟಣೆ ಆದಿತ್ತಂಡು ಪುಲ್ಯಕಾಂಡೆ ವಿಶೇಷವಾದ ಸಿಂಗಾರ ಮಲ್ತದ್ನ ಪಲ್ಲೆಂಕಿಡು ದೇವೀರ್ನ ಉಚ್ಚಯ ಮೂರ್ತಿನ ಕೊಲ್ಲಾದು ಪೇಂಟೆ ಸವಾರಿ ಓಕುಳಿ ನಡತ್ತಂಡು ಕುದ್ರೋಳಿಯಾದ ಮಣ್ಣಗುಡ್ಡೆ ಉರುವಮುಟ್ಟ ಪೋಯಿನ ವಿಶೇಷ ಟ್ಯಾಬ್ಲು ಮೆರವಣಿಗೆ ಪಿರಪಿಜಿಡ್ದು ಕುದ್ರೋಳಿಗೆ ಬತ್ತಂಡು ಕುದ್ರೋಳಿ ಗ್ರಾಮದ ಸುತ್ತಮುತ್ತದ ಪೊಕ್ಕ ಪರವೂರ ಭಕ್ತರು ದೇವೀರ್ನ ಜಳಕದ ಉಚ್ಚೆಯುಡು ಪಾಲ್ದೆ ತುಂಡಿರು ಮೆರವಣಿಗೆ ಕ್ಷೇತ್ರಗೂ ಬತ್ತ ನಡೆದ ಬೊಕ್ಕ ಜಾತ್ರೆದ ಕೋಡಿ ಜಾಯರು ರಾತ್ರಿ ಗುರುಪೂಜದ ಒಟ್ಟುಗೂ ಶಿವರಾತ್ರಿದ ಮಲ್ಲ ಉಚ್ಚಯ ಕೇರಿಯಾಂಡು ಕ್ಷೇತ್ರಾಡಳಿತ ಮಂಡಳಿ ಗುರುಕಾರ್ಯರು ಬೊಕ್ಕ ಪದಾಧಿಕಾರಿಲು ಸದಸ್ಯರು ಅಭಿವೃದ್ಧಿ ಸಮಿತಿದ ಗುರುಕಾರ್ಯರು ಪದಾಧಿಕಾರಿಲು ಬೊಕ್ಕ ಸದಸ್ಯರು ಭಕ್ತರು ಈ ಪೊರ್ತುಡಿತ್ತೇರು ತಾನು ಸೋತುಂಡಲ ಎನ್ನ ಸಮಾಜದ ಸೇವೆ ದುಂಬರಿತಿದೆ ನಮ್ಮ ಸಂಘಟನೆಯ ಬಲ ಆಂಡ ರಾಜಕೀಯ ಶಕ್ತಿ ನಂಕ ಬರ್ಪುಣೊಂದು ಬಿಜೆಪಿ ಜಿಲ್ಲಾ ಗುರುಕಾರ್ಯರು ಸತೀಶ್ ಕುಂಪಲ ಪಂತೇರು ಅಖಿಲ ಭಾರತ ಬಿರುವೇರೆ ಸಂಘದ ಮಹಾಸಭೆಟು ಮೆಚ್ಚುಕಿತ ಮರ್ಯಾದೆ ಪಡೆದು ಆರಪಾತೇರಿರು ಅಖಿಲ ಭಾರತ ಬಿಲ್ಲವರ ಯೂನಿಯನ್ ಕುದ್ರೋಳಿದ ವರ್ಷದ ಮಹಾಸಭೆ ಇಂಚಿಪ ಕುಡ್ಲಾಡ್ ನಡತಂಡು ದಕ್ಷಿಣ ಕನ್ನಡ ಜಿಲ್ಲಾ ಬಿಜೆಪಿದ ಹೊಸ ಗುರುಕಾರರಾಯಿನ ಸತೀಶ್ ಕುಮಾರ್ ಕುಂಪಲ ಮೇರೆಗೆ ಬಿಲ್ಲವರ ಯೂನಿಯನ್ ಗುರುಕಾರ್ಯರು ನವೀನ್ ಚಂದ್ರ ಡಿ ಸುವರ್ಣ ಸಮ್ಮಾನ ಮಲ್ತದು ಮರ್ಯಾದೆ ಸಂದಾಯರು ಸತೀಶ್ ಕುಂಪಲ ಪಾತಿರ್ದು ತಾನ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘ ಬೊಕ್ಕ ಸಾಮಾಜಿಕ ಸಂಘಟನೆ ಹಿಡಿದು ಬುಲ್ಲಿದು ಬತ್ತನಾಯಿ ದಾಮೋದರ ಸುವರ್ಣರ್ ಹಿಡಿದು ಬೊಕ್ಕ ನಂಕ ರಾಜಕೀಯ ಶಕ್ತಿ ಬೈದಂಡು ನವೀನ್ ಚಂದ್ರ ಡಿ ಸುವರ್ಣ ಉದಯ ಚಂದ್ರ ಡಿ ಸುವರ್ಣ ಲೋಕನಾಥ ಅಮೀನ್ ಎಜೆ ಶೇಖರ್ ಜಗದೀಪ್ ಡಿ ಸುವರ್ಣರ್ ಹಿಡಿದು ಸಂಘ ನನಲಾತು ಬುಲಿವಡು ಕೆಟಿ ಸುವರ್ಣ ಎಂಕ್ ಬೆರಿಬಲ ಅದು ಉಂತುದು ಕೆಲಸ ಮಲ್ತದಿರು ತಾನು ಸೋತುಂಡಲ ಎನ್ನ ಸಮಾಜ ಸೇವೆ ದುಂಬರಿತಿದೆ ನಮ್ಮ ಸಂಘಟನೆಯ ಬಲ ಆಂಡ ರಾಜಕೀಯದ ಶಕ್ತಿಲ ನಂಕ ಖಂಡಿತ ಬರ್ಪುಣೊಂದು ಆರ್ಪಂಡೇರು ಅಖಿಲ ಭಾರತ ಬಿರುವೇರೆ ಸಂಘದ ಪದಾಧಿಕಾರಿಗಳು ಸದಸ್ಯರು ಬಿರುವೇರೆ ಸಮಾಜದ ನಾಯಕರು ಈ ಪೊರ್ತುಡಿತ್ತೇರು ಎಮ್ಎಲ್ಎ ಚುನಾವಣೆ ಸ್ಪರ್ಧೆ ಮಾಡುವ ಮುಖಾಂತರ ಇನ್ನು ಜಿಲ್ಲೆಯ ಅಧ್ಯಕ್ಷ ಆಗುವ ಮುಖಾಂತರ ದೇವರು ಎನ್ನ ನಂಬುದು ನೆಂಚಿನ ಶ್ರೀಕೃಷ್ಣ ಪರಮಾತ್ಮೆ ಎಂಚೆಂಚಿನ ಪೂರ ಕೊರಡಾಯಿನ ಪೂರ ಕೊರಿಯರದು ಎಂದು ಭಾರಿ ಆತ್ಮ ಸಂತೃಪ್ತಿ ಆಗುವುದು ದೇವರ ಬರ್ತನೆ ಐತೊಟ್ಟಿಗೆ ಅಖಿಲ ಭಾರತ ಬಿಲ್ಲವ ಸಂಘದ ನಮ್ಮ ಯಾಪಲ ಒಂದು ರಾಜಕೀಯ ಶಕ್ತಿ ನಂಗೆ ಕೋಲ್ಪ ಬರ್ತೀನಿ ಮಟ್ಟ ಮುಲ್ಕಿಡ್ದು ನಮ್ಮ ಅಖಿಲ ಭಾರತ ದಾಮೋದರ ಸುವರ್ಣರ್ನ ಒಂಜಿ
ಆ ಒಂದು ಕಲ್ಪನೆದ ಆಧಾರದ ಪಕ್ಕ ನಂಗೆ ಬಿಲ್ಲವರೆಗೆ ವಿಶೇಷವಾದ ರಾಜಕೀಯ ಶಕ್ತಿ ಬರ್ತನೆಂದು ನಮ್ಮ ಹಿರಿಯರು ಬಗ್ಗೆ ಯಾನಲ್ಲ ತಿರುವನ್ನ ಪ್ರಕಾರ ನಂಬುದು ಬೈದೆ ಅಂಚಾದ ನವೀನ್ ಚಂದ್ರ ದಿವಸ್ ಸುವರ್ಣ ಬೊಕ್ಕ ಉದಯನ್ನೇ ಬೊಕ್ಕ ಜಗದೀಪನ್ನೇ ಬೊಕ್ಕ ಪೂರೆಲ್ಲ ನಮ್ಮ ಬಿಲ್ಲವ ಸಂಘದ ಎಂಕ್ ಜಿಲ್ಲಾ ಪಂಚಾಯತ್ ಬತ್ತನ ಎಂಕ್ MLA ಪುರಾಣಿ ಕ್ಯಾಂಡಿಡೇಟ್ ತಿಕ್ಕುನಾಡೆ ಬಿಟ್ಟ ಬತ್ತನ ಇನಿ ಪೂರ ಸಂಘದಲ್ಲಿ ಎಂಕ್ ಬೆರಿಸಾಯ ಹೊಂತದು ಎಂಕ್ ಬೆನ್ನೆಲುಬು ಇತ್ರಲಕ ಎಂಕ್ ಪ್ರೋತ್ಸಾಹ ಮಂತ್ರಿ ನಾನು ವಿಶೇಷವಾದ ಅಭಿನಂದನೆ ಸಲ್ಲಿಸಾರ ಆ ಪಾರ್ಟೆಡ್ ಇಲ್ಲ ಅಂತ ಮುಖ್ಯ ಹೇಳಿದೆ ನಾವು ಸ್ವಲ್ಪ ಎತ್ತೋಡು ಅಡಿಗೆ ಎತ್ತೋರಿಗೆ ನಮ್ಮ ಪ್ರಯತ್ನ ಹೆಚ್ಚಿನ ಅಡ ಏರ್ಲ ಲೆಕ್ಕದಲ್ಲಿ ನಾನು ಕರ್ತದೆ ಪಟ್ಟಡಿ ಏರ್ಲ ಮುಲ್ಲವಜೆ ಅಂಚಾದಿ ಅಂತ ಬಂದ್ರು ನಮ್ಮ ನಾಯಕತ್ವಕ್ಕೆ ನಮ್ಮನೆ ಸರಿಸಾಟಿ ಅವ್ರಿಗೆ ಹೊರತು ನನಗೆಲ್ಲ ಮಲ್ಪೇರು ನನಗೆಲ್ಲ ಕಾಪು ನಂಚಿನ ಬೇಲೆ ನಮ್ಮ ಅಲ್ಲಿ ಬಂದೆ ಇನಿ ನಮ್ಮ ಅಖಿಲ ಭಾರತ ಬಿಲ್ಲವ ಸಂಘದ ಮುಖಾಂತರ ನಮ್ಮ ಶೇಖರಣ್ಣ ಅದಕ್ಕೂ ಮಸ್ತ್ ಜನ ಒಳ್ಳೆಯದು ಸುಧೀರಣ್ಣ ಅದಕ್ಕೂ ಹೆಂಗ್ ಮಾತೆಲ್ಲ ಪೂರ್ಣ ಪ್ರಮಾಣದ ಸಹಕಾರ. ಬೆಳ್ತಂಗಡಿ ತಾಲೂಕುದ ಬಂಗಾಡಿಕೊಲ್ಲಿ ಸೂರಿಚಂದ್ರ ಜೋಡುಕರೆ ಕಂಬುಲ ಶನಿವಾರ ಬೊಕ್ಕ ಐತರ ನಡೆತಂಡು ಒಟ್ಟು ನೂತ ಇರುವ ಜೋಡು ಎರುಕುಲು ಪಾಲ್ದೆತೊನ್ನ ಕಂಬುಲುಡು ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿಯರ್ನ ಎರುಕುಲು ಆಜರೆ ಕೋಲು ನಿರ್ಸನೆಗೆ ನೀರ್ರಟ್ಟಾಯ. ಶನಿವಾರ ಕಾಂಡೆ ಶುರು ಆದ ಐತಾರ ಮುಗಿತಲಾಯಿನ ಬಂಗಾಡಿಕೊಲ್ಲಿ ಸೂರಿಚಂದ್ರ ಜೋಡುಕರೆ ಕಂಬಳೋಡು ಕನಪಲೈಡ್ ಐಂಜೋಡು ಅಡ್ಡಪಲೈಡ್ ರಡ್ಡು ಜೋಡು ಬಲ್ಲು ಮಲ್ಲೆಟ್ 11 ಜೋಡು ನಾಯರು ಮಲ್ಲೆಟ್ 26 ಜೋಡು ಬಲ್ ಎಲ್ಲಿಟ್ ಇರುವ ಜೋಡು ನಾಯರು ಎಲ್ಲಿಟ್ 56 ಜೋಡು ಸೇರ್ದು ಒಟ್ಟು ನೂತ ಇರುವ ಜೋಡು ಎರುಕುಲು ಪಾಲ್ದೆತೊಂಡ ಕನಪಲೈಡ್ ಬೈಂದೂರು ಮಹೇಶ್ ಪೂಜಾರಿ ಪಲಾಯಿಮುಟ್ಟಿನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿಯರ್ನ ಎರುಕುಲು ಆದರ ಕೋಲು ನಿರ್ಸನೆಗ್ ನೀರ್ರಟ್ಟಾದು ಒಂಜನೇನಾಮು ಗೆಂದ್ಯ ಮಂದಾರ್ತಿ ಕೊಕ್ಕರ್ಣೆ ಸುರೇಶ್ ಪಲಾಯಿಮುಟ್ಟಿನ ಬಾರ್ಕೂರು ಶಾಂತಾರಾಮ ಶೆಟ್ಟಿಯರ್ನ ಎರುಕುಲು ರಡ್ಡನೇ ಇನಾಮುಗು ಸಂಧ್ಯ ಅಡ್ಡಪಲಾಯ್ಡ್ ಬಡ್ಕಳ ಹರೀಶ್ ಪಲಾಯಿಮುಟ್ಟಿನ ನಡುಗುತ್ತು ಅನೀಶ್ ಕುಮಾರ್ ಜೈನ್ಯರ್ನ ಎರುಕುಲು ಬೊಕ್ಕ ಸಾವ್ಯ ಗಂಗಯ್ಯ ಪೂಜಾರಿ ಪಲಾಯಿಮುಟ್ಟಿನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿಯರ್ನ ಎರುಕುಲು ಒಂಜಿ ಬೊಕ್ಕ ರಡ್ಡನೇ ಇನಾಮು ಗೆಂದ್ಯ ಬಲ್ ಮಲ್ಲೆಟ್ ಕೊಳಕ್ಕೆ 20 ಭಾಸ್ಕರ ಎಸ್ ಕೋಟ್ಯಾನೆರ್ನ ಬಿ ಎರುಕುಲು ಬೊಕ್ಕ ಕನ್ನಡತಿಯಾರ ಕೃಷ್ಣ ಶೆಟ್ಟಿಯರ್ನ ಎರುಕುಲು ಒಂಜಿ ಬೊಕ್ಕ ರಡ್ಡನೇ ಇನಾಮುಗು ಸಂಧ್ಯ ಬಲ್ ಎಲ್ಲಿಡ್ ಬೊಳುವಾಯಿ ಪೆರೋಡಿ ಕುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಶೆಟ್ಟಿ ಬೊಕ್ಕ ಅಲ್ಲಿಪಾದೆ ದೇವಸ್ಯ ಪಡೂರು ವಿಜಯವಿ ಕೋಟ್ಯಾನೆರ್ನ ಎರುಕುಲು ಒಂಜಿ ಬೊಕ್ಕ ರಡ್ಡನೇ ಇನಾಮುಗು ಸಂಧ್ಯ ನಾಯರ್ ಮಲ್ಲೆಟ್ ಬಂಗಾಡಿ ಪರಂಬೇರು ನಾರಾಯಣ ಮಳೆಕುಡಿಯರ್ನ ಎ ಎರುಕುಲು ಬೊಕ್ಕ ನೂಜಿಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನ ಬಿ ಎರುಕುಲು ಒಂಜಿ ಬೊಕ್ಕ ರಡ್ಡನೇ ಇನಾಮು ಗೆಂದ್ಯ ನಾಯರ್ ಎಲ್ಲಿಟ್ ಪಣೋಲಿ ಬೈಲು ಬೊಲ್ಲಾಯಿ ಚೇತನ್ ಚಂದಪ್ಪ ಪೂಜಾರಿ ಬೊಕ್ಕ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟಿಯರ್ನ ಎ ಎರುಕುಲು ಒಂಜಿ ಬೊಕ್ಕ ರಡ್ಡನೇ ಇನಾಮು ಪಡೆಯ ಮುಗಿತಲಲೇಸಿಡು ಬಿನ್ನಿರು ಬುಕ್ಕ ಬಂಗಾಡಿಕೊಲ್ಲಿ ಕಂಬುಲ ಸಮಿತಿದ ಪದಾಧಿಕಾರಿಗಳು ಇತ್ತದು ಇನಾಮಲಿನ ಪಟ್ಟದು ಮರ್ಯಾದೆ ಮಲ್ತೇರು. ಚಿಕ್ಕಮಗಳೂರು ಒಡಿಪು ಲೋಕಸಭಾ ಓಟದ ಸೀಟ್ಗಾದ ಕಾಂಗ್ರೆಸ್ ಬೊಕ್ಕ ಬಿಜೆಪಿ ರಡ್ಡು ಪಕ್ಷಲೆಡು ಒಯ್ತ ಪತ್ತ ಶುರು ಆತಲು ಈ ಸರ್ತಿ ಚಿಕ್ಕಮಗಳೂರು ದಕ್ಲೆಗೆ ರಡ್ಡು ಪಕ್ಷಲ ಸೀಟು ಕೊರಡುವೊಂದು ರಡ್ಡು ಪಕ್ಷದ ಕಾರ್ಯಕರ್ತರು ಹಠ ಪತ್ತದೇರು. ಬಿಜೆಪಿ ಬೊಕ್ಕ ಕಾಂಗ್ರೆಸ್ ರಡ್ಡು ಪಕ್ಷದ ಕಾರ್ಯಕರ್ತರ್ಲ ಈ ಸರ್ತಿ ಚಿಕ್ಕಮಗಳೂರು ಲೋಕಸಭಾ ಕ್ಷೇತ್ರಡು ಚಿಕ್ಕಮಗಳೂರು ದಕ್ಲೇನೆ ಓಟು ಗುಂತಾಯರ ಹಠ ಪತ್ತದೇರು. ಐತರ ಚಿಕ್ಕಮಗಳೂರು ಬಿಜೆಪಿ ಆಫೀಸ್ ಎದುರು ಕಾರ್ಯಕರ್ತರು ಕೇಂದ್ರ ಮಂತ್ರಿ ಶೋಭಾ ಕರಂದ್ಲಾಜೆಗ್ ಎದುರಾದ ಘೋಷಣೆ ಪಾಡ್ದು ಏವ್ರತೋ ಜಾಯರು ಸೀಟು ಘೋಷಣೆ ದುಂಬೆ ಯಡಿಯೂರಪ್ಪರು ಕರಂದ್ಲಾಜೆರ್ನ ಪುದರ್ ಲೆತ್ತು ಪಂತಿರು ಒಂದು ಕಾರ್ಯಕರ್ತರನ್ನ ಏವ್ರಿಗೂ ಕಾರಣ ಆತನು. ಈ ಸರ್ತಿ ಚಿಕ್ಕಮಗಳೂರು ದಕ್ಲೆಗೆ ಕೊರಡೊಂದು ಒತ್ತಾಯ ಮಲ್ತದಿರು. ಕರೆನ ವಿಧಾನಸಭಾ ಓಟುಡು 5 ಸ್ಥಾನಲ ಬಿಜೆಪಿ ಕಳೆ ಬಂದುಂಡು ಅಂಚಾದ ಎಂಪಿ ಅಭ್ಯರ್ಥಿ ಚಿಕ್ಕಮಗಳೂರು ದಕ್ಲೆ ಆವಡೊಂದು ಹಠ ಪತ್ತದಿರು. ಸಾಮಾಜಿಕ ಮಾಧ್ಯಮಗಳು ಏವ್ರ ತೋಜದ #ಅಭಿಯಾನ ಶುರು ಮಲ್ತದಿರು. ಮೈಸೂರು ಪ್ರತಾಪ್ ಸಿಂಹರಿಗೆ ಸೀಟ್ ಕೈ ತಪ್ಪುನ ಸಾಧ್ಯತೆ ಉಪ್ಪು ನೀಡಿದವರ ಸಿಟಿ ರವಿ ಸೋಲು ಬೊಕ್ಕ ಪ್ರತಾಪ್ ಸಿಂಹರಿಗೆ ಟಿಕೆಟ್ ಕೈ ತಪ್ಪುನವು ಒಂಜೇ ಪಾವಲಿದ ರಡ್ಡು ಕಥಾ ಅಂದು ಬರೆದು ಪಾಡ್ದಿರು. ಶೋಭಾ ಕರಂದ್ಲಾಜೆರಿಗೆ ಸೀಟ್ ತಿಕ್ಕುಣು ನಾಂಡ ಪ್ರತಾಪ್ ಸಿಂಹರಿಗೆ ದಾಯಿ ಇಜ್ಜಿ ಎಂದು ಪ್ರಶ್ನೆ ಮಲ್ತಂದಿರ್ಲೇರು. ನಿಕ್ಲೆಗೆ ಶೋಭಾ ಮುಖ್ಯ ಆಂಡ ಎಂಕ್ಲೆಗೆ ಆರನೆ ಸೋಪಾವನವು ಮುಖ್ಯ ಇಂಚಾಂಡ ಮೋದಿಗಾದ ಓಟು ಪಾಡಿನ ರಿಸ್ಕ್ ದೆತನು ಜಾಂದು ಸಾಮಾಜಿಕ ಜಾಲತಾಣಗಳು ಏವ್ರ ತೋಜಾದೇರು. ಇಡಗಿನಿತ್ತ ನಮ್ಮ ಕುಟ್ಲ ತುಳು ವಾರ್ತೆಲು ಮುಗಿಂಡು ಸೊಂದೆ.